ನಿಗ್ಲೆಗ್ ಏರು ತಿಕ್ಕು ಬೇರೆ ಅಗ್ಲೆ ಖಂಡಿತವಾದ ತಿಕ್ಕು ಬೇರೆ ತೋಲೆ ಫ್ರೆಂಡ್ಸ್ ಎಂಕ್ಲೆತ್ತದೊಡೆ ಒಂಜಿ ನಿಕ್ಸೆದ ಒಂಜಿ ವಾಲ್ದ ಉಳಾಡುಲ್ಲ ಹಲೋ ಫ್ರೆಂಡ್ಸ್ ಮೊದಲ ನಮಸ್ಕಾರ ಎಂಚೋರ ಮತ್ತೆಲ್ಲ ತುಲೆ ಇನ್ನಿ ಒಂಜಿ ಎಂಕಲ್ ಒಂಜಿ ಭಾವನ ಪಂಡ ಮುರಣ ಎಂಕಲ ಪೊಣ್ಣು ಪುರ ತೀರ ಪೋದು ಬತ್ತುತ್ತ ಸೊ ಇನ್ನಿತ್ತ ಒಂಜಿ ಕಾರ್ಯಕ್ರಮದ ಆಯ್ತು ಪಂಡ ಎಂಕ್ಲೆಗ್ ಒಂಜಿ ಎಂಗೇಜ್ಮೆಂಟ್ ಒಂಜಿ ಪ್ರೋಗ್ರಾಮ್ ಉಂಡು ಸೊ ಐಕ್ಯತೆ ಎಂಕಲ ಪೋನುಲ್ಲ ಪಂಡ ಆ ಪೊಣ್ಣು ತೋಪುನ ಒಂಜಿ ಆ ಒಂಜಿ ಕ್ರಮಲ ಬೊಕ್ಕ ಒಂಜಿ ಎಂಗೇಜ್ಮೆಂಟ್ ಕ್ರಮಲ ಇಂಚ ದಾನ ಸಂಗತಿ ನಿಗ್ಲೆ ಪೂರ ಏನು ವಿಡಿಯೋ ತೋಯ್ಪೆ ಒಂಜಿ ಸರ್ತಿ ನಿಗ್ಲೆ ನೀಟಾದ ತೂಳೆ
ಫ್ರೆಂಡ್ಸ್ ತುಳೆ ಎಂಕ್ಲ ಆ ಒಂಜಿ ಮುರಳಿ ಪೂರ ಎಂಕ್ಲ ಪೋದು ಪೊಣ್ಣು ಪೂರ ತೂದು ಪೂರ ಬತ್ತುತ್ತ ಸೊ ಒಂಚಾದಿತ್ತ ಎಂಕ್ಲ ಯಾಲ ಬಾವೆ ಮುಖ ಮಾಮಿ ಮುಖ ಫ್ಯಾಮಿಲಿ ಸಮೇತವಾದಿತ್ತ ಎಂಕ್ಲ ಆ ಒಂಜಿ ಫಂಕ್ಷನ್ಗೆ ಪೋಂದುಲ್ಲ ಎಂಕ್ಲಾಗ ಬಾವೆ ಎಲ್ಲ ಉಳ್ಳೇ ಇರುತ್ತೆ ತುಳ ಎಂಕ್ಲ ಅಲ್ಪ ಪೂರ ಇಂಚ ಪೂರ ಆಪುಂಡು ಎಂಕ್ಲ ಎಂಗೇಜ್ಮೆಂಟ್ ಒಂಜಿ ಪ್ರೋಗ್ರಾಮ್ ಪೂರ ಎಂಕ್ಲ ನೀಟಾಗಿ ತಲೆ ವಾಲ್ದ ಫುಲ್ಲು ಡೆಕೋರೇಷನ್ ಪೂರ ಈ ರೀತಿ ಆದಂಡು ತುಳೆ ಫ್ರೆಂಡ್ಸ್ ಎಂಕ್ಲೈತೆ ತುಳೆ ಆ ಒಂಜಿ ನಿಕ್ಷೇದ ಒಂಜಿ ವಾಲ್ದ ಉಳೇಡುಲ್ಲ ಯಾನ ಬಾವೆ ಬುಕ್ಕ ಪಿನ್ನೇರು ಮಾತ್ರ ಉಳ್ಳೇರು ಸೊ ಈ ಒಂಜಿ ಸಂಭ್ರಮ ನನಗೆ ಕೆಲವೇ ಕ್ಷಣ ಎಂಕ್ಲ ಆ ಒಂಜಿ ದೆಕ್ಕು ಪೋಂದುಲ್ಲ ತುಳೆ ನಿಕ್ಲ ಆ ಒಂಜಿ ಕುತೂಹಲ ಭರಿತವೈನ ಪೊಣ್ಣುಲ ಆನ್ಲ ಒಂಜಿ ಆ ಒಂಜಿ ಮೂಮೆಂಟ್ ಉಂಟದ ಉಂಗಿಲ ಚೇಂಜ್ ಮಾಡ್ಕೊಂಡು ಅಂಜಿ ತುಳೆ ಪೂಸೀರೆ ಪಗರ್ದಾಂಡೆ ನನ್ನ ಮದ್ಮಳೆ ಐತಾವಳು ಸೊ ಅದಕ್ಕೋಸ್ಕರ ಈ ಒಂದು ಪ್ರೋಗ್ರಾಮ್ ಅದು ತುಳಿದ ಮದ್ಮಳೆಗೆ ಪೂಸೀರೆ ಪಗರ್ದು ತುಳೆ ಮದ್ಮೆ ಇರುತ್ತೆ ಮುಳಿ ತಿರ್ಗೋದ್ರೆ ಪಂಡ ಚಾಬರಿರ ಬಡಾಪಣಿಗೆ ತುಲೆ ಐತಾನಾಗ ಸುಮಾರು ಬರ್ತಾವೆ ಜೊತೆ ಇಲ್ಲ ಬಂಗುಗಳ ಬಡಾಪಣ ಅಂಚ ಬಂಗು ಚಾ ಬಾರ್ತನೆ ಅಂಚಲ್ಲ ಒಂಜಿ ಕ್ಯಾಟ್ರಿಂಗ್ ವ್ಯವಸ್ಥೆ ಉಂಡುಂಡಲ್ಪ ಅದು ಪಲ್ಲೆ ಪಲ್ಲೆ ಡೈರೆಕ್ಟ್ ಅಲ್ಲೇ ಏಪಳ ಗುಲಾಬಿ ಕೊರೋಂದೆ ಉಪ್ಪೆ ಅಲ್ಲೇ ಅದೆಲ್ಲ ಪನ್ನೀರ್ ಉಂಟು ಅದಕ್ಕೆ ಇತ್ತಲೆ ಫೈನಲ್ ಆದ ಎಂಗೇಜ್ಮೆಂಟ್ ಅವ್ರ ಕರಿದು ಇತ್ತಾಗಲೇ ಇಲ್ಲಡೆ ಪೋಂದುಳ್ಳೇರು ಸೊ ಈ ಒಂದು ಸಂದರ್ಭ ಅದೆಲ್ಲ ಮನ್ಪಾರ ನಿಗ್ಲಿ ನಂತ ಪಂಡ ಪ್ಲಾನ್ ಇಂಚಿನ ಮ್ಯಾರೇಜ್ ಮಾರ್ಚ್ 16 ಸಂಡೇ 2025 ಅರೌಂಡ್ ಓಕೆ അപ്പോൾ ಇಂಕ್ಲ ಕಡೆದು ನಿಗ್ಲಿಗೆ ಒಂಜಿ ಆರ್ಥಿಕವಾಯಿನ ಒಂಜಿ ಶುಭಾಶಯ ಪಣ್ಣೋದಿಲ್ಲ
ಇದು ತುಳೆ ತುಲೆ ಇತ್ತೆಂಕಲ ಪೋದು ಎಂಗೇಜ್ಮೆಂಟ್ ಪೂರ ಮುಗಿತದೆ ಇತ್ತೆಂಕಲ ಒಂದಿ ವೇಡುಲ್ಲ ಒಂದಿ ವೇ ಬಂಡ ಇಲ್ಲಾಗ ರಿಟರ್ನ್ ಬರೋದಿಲ್ಲ ಭಾರಿ ಖುಷಿ ಇತ್ತು ಒಂಜಿ ಎಂಗೇಜ್ಮೆಂಟ್ ಎನ್ನವೇ ಎಂಗೇಜ್ಮೆಂಟ್ ಭಾರಿ ಖುಷಿ ಅಂಡು ಮಾತಿರ್ನಾಳ ಒಂಜಿ ಫುಲ್ ಸಪೋರ್ಟುಡು ಬಾವೆ ಮೆಗ್ದಿ ಅಣ್ಣನಕ್ಲೆ ಡ್ರೈವರ್ ಅನ್ನೆ ಪೂರ ಸೇರುದು ಎಂಕಲ ಭಾರಿ ಖುಷಿ ಇಟ್ಟಿತ್ತೆ ರಿಟರ್ನ್ ಬರೋದಿಲ್ಲ ಎನಿ ಟೈಮ್ ಬೋರ್ಡ್ ಗಾಡಿ 24/7 ಪಾಂಡು ಪೇರು ಆರು ವಿಜಯ್ ಪೆರುಂಬುದೇ ಬಂಡದು ಆರು ನಂಬರ್ ಬಂಡ ತಿರ್ತ ಎಂಕಲ ನೆಟ್ ಪಾಡ್ಬಾ ಅವೇ ಎನಿ ಟೈಮ್ ಕಾಂಟ್ಯಾಕ್ಟ್ ಮಾಡ್ಬಿಡಿ ಒಂದು ಪೆರುಂಬುದ ಅಂಚಾದು ಆರೆ ಡ್ರೈವಿಂಗ್ ಬಿಸಿ ಇಪ್ಪಣ ಕರ್ದಾಲ ಪಾತೆರ ಜರಿಂದ ಮಾಡ್ತೇವೆ ఒక ఆరు పిరవుడు ఆరునాళ్ళ బ్లాగ్ ఉండు ఆరునాళ్ళ వెళ్ళి ಶುರುವಾದಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಬುಕ್ಕ ಎಣ್ಣಾಲ ಒಂಜಿ ಎಲ್ಲೆಡೆ ಶುರು ಮಾಡ್ತದೆ ನನ್ನ ತಾವಡಾತಿ ಎಂಗೇಜ್ಮೆಂಟ್ ಆಂಡೆ ನಾನು ಬ್ಲಾಗ್ ಇತ್ತು ಸ್ಟಾರ್ಟ್ ಮಾಡ್ತಂದುಳ್ಳೆ ಒಟ್ಟಿಗೆ ನಿಕ್ಲೆ ಪೂರ ಒಂಜಿ ಸೊ ಇತ್ತೆ ಆ ಒಂಜಿ ಮೂಮೆಂಟ್ ಕರಿದೆ ಎಂಗ್ಲ ಪೋಂದಿಲ್ಲ ಪಂಡ ಇತ್ತ ಈ ಒಂಜಿ ಎಂಗೇಜ್ಮೆಂಟ್ ಬೊಕ್ಕ ಮದ್ಮೆ ಪಂಪಡ ಉಂಟದ ಒಂಜಿ ಸ್ವರ್ಗಡು ನಿಕ್ಷಯ ಆದುಕೊಂಡು ಸೊ ಒಂಜಿ ಆಣಾಗ ಒಂಜಿ ಕೊಟ್ಟು ಏರು ದಾನೆ ದಾಯ್ತ ನಿಗ್ಲಿ ಎಂಚಿನವೇ ಕಸರತ್ತು ಕೊಪ್ಪಳೆ ಪಡ ನಿಗ್ಲೆ ಏರು ತಿಕ್ಕು ಬೇರ ಅಗ್ಲೆ ಖಂಡಿತವಾದ ತಿಕ್ಕು ಬೇರೆ ಸೊ ನಾಯನ್ ಪಂಡ ಈ ಒಂಜಿ ಎಂಗೇಜ್ಮೆಂಟ್ ಒಂಜಿ ಪ್ರೋಗ್ರಾಮ್ ಉಂಟದ ಆತೊಂಜಿ ಪೊರ್ಲುಡೆ ನಡತ್ತನೆ ಸೊ ನನ್ನತೆ ಮದ್ಮೇಲೆ ಅಂಜನೆ ಸಿಕ್ಕಾಪಟ್ಟೆ ಬೇಗ ಉಂಟು ಅಭಿಪ್ರಾಯ ಇನ್ನು ಎಂಗೇಜ್ಮೆಂಟ್ ಯಾರು ಕ್ರಿಕೆಟ್ ತೂಪನೈಟ್ ಬಿಸಿ ಆದಲ್ಲೇರು ವಿರಾಟ್ ಕೊಹ್ಲಿ 100 ಹಾಕನ್ನ ಹಿಡ್ದಾರ ಭಾರಿ ಖುಷಿ ಟುಲ್ಲೇರು ನೋ ಕಮೆಂಟ್ಸ್ ಅಬೌಟ್ ಎಂಗೇಜ್ಮೆಂಟ್. Yeah, today's function is very well gone. We are very happy to say Congratulations. Beautiful moments. Congrats to Police Smith. Congrats to Mr. Harishchandra Kanadagad. English ಬರ್ಪೂಜಿ ಪಕ್ಕಡೆ. So yeah, that's all myself. Thank you. Okay. ನಾನು ಇಂಗ್ಲಿಷ್ ಸ್ಟೂಡೆಂಟೇ ಓದ್ತೀರಿ ನಮ್ಮ ಮನೆ. Nothing. I am very sad now. Happy but sad now. Okay. ಸೊ ಫೈನಲ್ ಆದ ಎಂಕ್ಲೈತದಲ್ಲೇ ಮಾತೆಲ್ಲ ಆಗ್ಲಾಗ್ಲ ಅಭಿಪ್ರಾಯ ಪಂಡೇರು ಸೊ ಇಂದೊಂಜಿ ಲೈಫ್ ಒಂಜಿ ಎಡ್ಡೆ ಒಂಜಿ ಮೂಮೆಂಟ್ ಅಂದ ಪ್ರತಿ ಒರಿಯಾಗೆ ಹೊರಗಡೆ ಬರ್ಪಣೆ ಅಣ್ಣ ನಿಗ್ಲೆ ಪ್ರಯತ್ನ ಬಂದ್ರೆ 2 ಮಂದಿ ಸರ್ದಿ ಬೋರ್ ಬೇತೇಶ ಸೊ ಇಂಥ ಒಂಜಿ ಎಂಗೇಜ್ಮೆಂಟ್ ವ್ಲಾಗ್ ಈ ರೀತಿ ಇರ್ತದೆ ಒಂದು ವಿಡಿಯೋ ನಿರಂತರವಾದ ಈ ಮದುವೆದ ಕಾರ್ಯಕ್ರಮದ ವಿಡಿಯೋಸ್ ಬರೋದಿತ್ತು ಈ ಒಂಜಿ ಎಂಗೇಜ್ಮೆಂಟ್ದ ವಿಡಿಯೋ ಕರೀದು ಮತ್ತದ ಬ್ಲಾಗ್ನ ಎಂಕಲ ಮಲ್ತು ಸೊ ಎಂಕಲ್ ಒಂಜಿ ಚಾನಲ್ ಸಪೋರ್ಟ್ ಮಾಡ್ಲೆ ಅಂಚನೆ ಸ್ವಲ್ಪ ಬಿಗ್ ಬಾಸ್ ಎಲೆಯ ಒಂಜಿ ಯೂಟ್ಯೂಬರ್ನಗ್ಲ ಉಳ್ಳೇರು ಸೊ ಅಗ್ಲೆಗ್ಲ ಸಪೋರ್ಟ್ ಮಾಡ್ಲೆ ಅಗ್ಗಲ್ನ ಬ್ಲಾಗ್ ಚಾನಲ್ ಕುದರ ಅಂಚ ಬಲ್ಲೆ ಅಗ್ಗಲ್ಲ ಒಂಜಿ ಎಲ್ಲಿ ಒಂಜಿ ಪ್ರಯತ್ನ ಬಂತದಲ್ಲೇ ಬೊಕ್ಕ ಎಂಚಂಡ ಆಗ್ಲಿಗೆ ಜಾಸ್ತಿ ಚೂರು ನರ್ವಸ್ ಆಗ್ಬಿಡು ದಯಪಂಡ ಆಗ್ಲಿ ಈ ಕ್ಯಾಮರಾಗು ಬೊಕ್ಕ ಐಟ್ ಜಾಸ್ತಿ ಬಿಗ್ ಆಪ್ಸ್ ಬೈ ASK ಪನ್ಪಡ ಒಂಜಿ ಚಾನಲ್ ಉಂಡು ಸಬ್ಸ್ಕ್ರೈಬ್ ಅನ್ಪಡೆ ಆರೆಗ್ ಸಪೋರ್ಟ್ ಮನ್ಪಡೆ ನನ್ನ ಎಡೆಡೆ ಕಂಟೆಂಟ್ ಪೂರ ಪಾಡೊಂದು ಪೇರು ಓಕೆನಾ. ಸೊ ಫೈನಲ್ ಆದ ಎಂಕ್ಲ ಒಂಜಿ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪಡೆ ಹೊಸ ಕಂಟೆಂಟ್ ಮುಖಾಂತರ ಎಂಕ್ಲ ಮತ್ತೊಂದು ಪೋ ಓಕೆನಾ. ಬೈ for now. ಸೊ ಓಕೆನಾ ಇದನ್ನು ಈ ಒಂದು ವಿಡಿಯೋ ಇಷ್ಟ ಆಗುತ್ತೆ ನನಗೆ ಮಾತ್ರ ಲೈಕ್ ಅನ್ಬಿಡಿ ಅಂಜನೆ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡಿ ಓಕೆನಾ. ಬೈ Thank you.